ಒಂಜಿ ಗ್ರಾಮ ಸಭೆ ಸರಳಕ್ಕೆ ಉಂಡು ಧರ್ಮತ್ತಿನ ಮನು ನಮ್ಮ ಪುಣ್ಯತ್ತಿನ ಸನ್ನಿಧಾನ ಆರಿಪೋತಿ ನಡ್ಕ ಬೀಸೋತಿನ ಗುಡ್ಡೆ ರಾಘವೇಂದ್ರ ನಗರದ ಮನ್ನಡು ದೈವರಾಜ ಕೋರ್ತ ಬೆಡ ಬಲ ಸತ್ಯನ ಮತ್ತೊಂದು ಯಾವ ರಾಣಿಕ್ಕೋಡು ಬದುಕತೆ ಪಾಟಿ ಜಾತರ ಲೆಕ್ಕಾಚಾರ ಮಾನವರ ಮದಿಪರ ಸಾಧ್ಯ ಮಿತ್ತು ಸ್ವಾಮಿನ ಆಧಾರ ತೀರ್ಥಭೂಮಿ ತಾನ ಗೆಡ್ಡೆ ನಮ್ಮ ರಾಜ್ಯದ ವೈಭವ ರಾಜ್ಯ ಭಾರ ಮಲ್ಪುನ ವೀರಭದ್ರ ಸ್ವಾಮಿಗೆ ತರಣ ತಗ್ಗ ಒಂದು ಎಂಗಲಾದಿಗೆ ಅಪ್ಪೆ ಮೂಲಗು ದೇವೇರು ಸತ್ಯದ ಕಂಬೆರಡು ತುಂಬುದಿ ಒಂದು ಎಗಲಾದಿಗೆ ಅಪ್ಪೆ ಮೂಲಗು ದೇವೇರು ಅಪ್ಪಗ ಚೂರ ಮಾಲಿನ ಧರ್ಮಕ್ಕೆ ತರ ತಗ್ಗ ಒಂದು ಹೊರ್ತೆಪ್ಪೆ ಚಾಮುಂಡಿನ ತುಂಬುದಿ ಒಂದು ಕಾಲ ಪೋಣು ವರ್ಷ ಬತ್ತನು ವರ್ಷ ಪೋಣು ಕಾಲ ಬತ್ತಡು ನಾಗಗಾಪುಡು ನಾಗಮಂಡಾಲ ಬ್ರಹ್ಮಗಾಪುಡು ಬ್ರಹ್ಮ ಮಂಡಾಲ ದೇವರ ಗಾಂಡ ರಾಶಿ ಪೂಜೆ ರಂಗ ಪೂಜೆ ರಥೋತ್ಸವದ ಬಲಿ ಅಪ್ಪೆ ಮಾದೇವಿಗಿಂದಂಡ ಚಂಡಿಕಾಯಾಗ ಪಾರಾಯಣ ದೈವರಾಜ ಕೋತ ಬೆಡ ಬಸತ್ತಲಿಗಿಂದಂಡ ಹೀನ ದಿನಮಾನ ಮಲ್ಪಡು ಮನ್ನ ಮೂರ್ತ ಮಾಡೋಡು ಗಜಗಂಬ ಕಟ್ಟೋಡು ಬಲ್ಲದಿ ಎರವಡು ಚಪ್ಪಾರ ಮರೆವಡು ಮಂಡಾಲ ಗೋಪೋಡು ಗಗ್ಗರ ಪಾಡೋಡು ಅನಿ ಎರವಡು ಮುಖ ಏರ್ರಿ ಮುಕ್ಕೊಟ್ಟು ಅಪ್ಪೆ ಮಾದೇವಿಗೆ ಭೇಟಿ ಮಲ್ಪಡ ಚಿತ್ತನ ಪುಣ್ಯ ದಿನಮಾನ ಗುರುವಾರ ಜಪಡಾಯ್ ಬಾಲು ಭಂಡಾರ ಸಾಧಿನ ಸದಾನ ಬೀದಿರಿ ವಿಧಾನ ಮಲ್ಪ ಒಂದು ಏರಿ ಕೊಂತರದ ಬರಲು ತೂವಂಡ ಊಟಾಯ ಮತ್ತರ್ ಮಡ ಉಂಡ ಅವು ತಪ್ಪುನಾಗ ಬಾಲ್ಯ ರೂಪಕ ಗರ್ಭತಿಯ ಕೈಸನ್ನ ಕನ್ನ ಸನ್ನೆಡು ಪತ್ತೆರೆ ರಾಜ್ಯ ಜ್ಞಾನುಲ್ಲೇ ಬಿಂದಿನ ಬಲೆ ಬಾಸಿಲು ಕೊರುಂಡ ಈ ಪೊರ್ತುಡು ಅಜ್ಞಾನ ಕಟ್ಮಂಚಿತ್ತದ ಸಂದರ್ಭ ಉಂಡದ ಕಲೆಗೆ ಉಂಡ ಉರ್ಪದ ಕಲೆಗೆ ಉರ್ಪ ನೀರುದ ಕಲೆಗೆ ನೀರು ಸಂದಾಯ ಮಾಡ್ಕೊಂಡ ಕಾರಡು ಕಟಿ ಬೈರವ ರೂಪಡು ದೈವರಾಜ ಕೋರ್ತಪ್ಪುಡು ಉಂಡು ಮಲ್ಪುಣ ಸಮಯವು ಭೂಪತ್ತು ದಿನ ಸಂದರ್ಭ ದೈವರಾಜ ಕೋರ್ತಪ್ಪ ಹಾಕಿದ ಬಡಕ್ಕಾಯಿ ಬಾರ್ಪೂರ ಗಡಿ ತೆಂಕಾಯಿ ನೀಲೇಶ್ವರ ಗಡಿ ಬುಡಾಯಿ ಮುಂದಾಲಗಿರಿ ಅಡ್ಡಾಯಿ ಬರಬಾಕಿಲು ಜೈನರೇ ಜಪ ಬ್ರಾಹ್ಮಣ ಪೂಜೆ ಜಂಬುದ ಉತ್ತಾರ ಅಂಗಾರದ ಬದಲು ದೀಪ ಉಂಡೆ ಕಚ್ಚೂರ ಕಟ್ಟು ಉಪ್ಪೂರ ಮೂಲ ಕೋಳಿ ಕಂಡಾಲ ನೆಲೆ ಅಪ್ಪೆ ಗೋರಿ ಮಾಲೆ ಬಾರೆ ಗೊಂಜಿ ಕೈಲಕ್ಕ ಕಚ್ಚೂರ ಗುತ್ತು ಬುಡಿಗೆರು ಗರ್ಭಕ್ಕೂ ಒಂದ ಒಂಡೆರು ಅಪ್ಪೆ ಕಚ್ಚೂರ ಮಾಲತಿಗೆ ಬಾಯಕ್ಕದ ಗರ್ಭ ಪುಟ್ಟುವುದು ಅಪ್ಪನ 7 ತಿಂಗಳ ಪಿಂಡೊಡಲೆತ್ತು ಬಾತಿರುಂಡೆ 9 ತಿಂಗಳು ಕರಿಗುಡು 10 ತಿಂಗಳು ಬತ್ತುಡು 10 ದಿನ ಮಾನೆ ಪೋನಕ ಕನ್ನಡು ಕನಬೇನೆ ಎರಿಟ್ಟು ಬೆರಿಬೇನೆ ಅಂಜಿಡು ಬಾಲದ ಬೇನೆ ತೋಜುಡು ಭೂಮಿಗೆ ಜಲ್ಲಾಯನ ಬಾಲೇನು ಅಪ್ಪೆಲಮ್ಮೆಲ ತೊಟ್ಟಿಲ್ಲು ಮಲ್ಪುವೇರು ಕಡೆ ಅಂಗಡಿ ಬಿದಾಡುವೇರು ಒಡಿ ಅಂಗಡಿ ಬಿದಾಡುವೇರು ಬುಡಾಮು ಕಟ್ಟೇಡು ಬಾಯಕ್ಕದ ಮಾಡಬಡೆಯಮ್ಮೆರು ಮಧುರಾಜ್ ದಿನತ್ತ ಬಾಲೆ ಕನ್ನಡೆ ಕನ ದುಃಖದೆಪ್ಪುಡು ಕೋಡಿ ಕಂಡಾಲ ಗುತ್ತುಡು ಕೊಡಂಗೆ ಬಣ್ಣಾರು ಬರ್ಪೇರು ಬಾಲೆ ಬುಲಿಪುರ ಸೊರಳುತ್ತೇನುವೇರು ಸತ್ಯದ ಬಾಲಂದಂಡ ಶರಂಗು ಬತ್ತು ಮೂರ್ಲಂದು ಮನ್ಪೇರು ಮಾಣಿಕ್ಯದ ಬರುವ ಒಂಡೆ ಮನ್ನಾರ ಶರಂಗು ಮೂರೊಂಡೆ ಎಲ್ಲಿ ಪೋದು ಮಲ್ಲ ಒಂಡೆ ಅರ್ಕಲ್ಲ ಪದ ಬರ್ಕಲ್ಲ ಗುಡ್ಡೇಡು ಕಟ್ಟ ಕೈ ಕಂಜಿನ ಮೇಪ ಒಂಡೆ ಮೊದಲೆತ್ತಿದ ಬಾಯಿಡು ಬಾಲೆ ಕಂಜಿನ ಬಿದೆ ತೆಕ್ಕೊಂಡು ಯಕ್ಷ ಮುಂಬಾತ್ರಿಗೆ ಕೈ ಕೊರಿಯೇ ಜೋಗ ಬುಡಿಯೇ ಬಾಯಶ್ಚೇರೊಂಡೆ ಕೋಡಿ ಕಂಡಾಲು ಗುತ್ತುಡು ಬಾರಳಿರಳು ತೋಜ ಉಂಡೆ ಕೊಡಲ್ಪೂರ ಕ್ಷೇತ್ರ ಉಂಟುದು ಮುಂಜಿ ಪೂಜಾರ್ಜುನ ಭಕ್ತಿ ಗೊಲಿ ಉಂಡೆ ಶಿವಲಿಂಗದ ರೂಪ ಶಕ್ತಿಯ ಉಂಡೆ 10 ಬದಿರಾಜ ತೋಟ ತಿರುಗಿ ಕೊಪ್ಪದ ಪೇಂಟೆಗೆ ಬತ್ತುಂಡೆ ಕೊಪ್ಪದ ಪೇಂಟೆಡು ಬಡ್ಡಾಯಿ ಬಿದಿರು ತುವನು ತೋಜುಡು ತೆಂಕಾಯಿ ನೀಲೇಶ್ವರ ಗಡಿಟ್ಟು ನೀಲಕಂಠಗೆ ಕಂಚಿದರ ತೊಲ್ನೀರುಡದಂಗಾಗಿ ಉಂಡೆ ನೀಲಕಂಠ ದೇವರೇ ತಾನಿಂದ ಮಲ್ಪ ಉಂಡೆ ಕರ್ತಿಕಲ್ಲ ಘಾಟಿ ಜತ್ತಿ ಬಿದಡಿಯೇ ಕಿಲ್ಲೂರ ತಾರು ಗಡತೆ ಮೇಲು ಬಂಗಾಡಿ ಕೀಲು ಬಂಗಾಡಿ ಬೇಡು ಗುತ್ತು ಬಿಡಿಯೇ ಉಂಡಾಜ ಮೂಜಿ ಮಾರ್ಗ ತೂವಡಂದು ಬಂಡೆ ಕೀಪೆ ಕುಕ್ಕು ಕೈಪೆ ಕಾವೇರಿ ಇಜಂಟಿ ಮಾರು ಸುಲ್ತಾನ ಕೇರಿ ಕಲುವೆರೆ ಕಾನ ಗುರುಬೆರೆ ಗುಡ್ಡೆ ಎರುಪೇಪಿ ಮಂದೆ ದಾಂಟಿಯೇ ಊನಗ ತೋಜುಡು ಮುಂಡಾಜ ಮೂಜಿ ಮಾರ್ಗ ಬರ್ತುದು ತೂವನ ತೋಜುಡು ಬೆದ್ರದ ಗಡಿ ಅಮಲೂರು ಸಾಲುಮುಖ ಉಲಾಯ್ ದಂಗ ನೋಡು ದೇವರೇ ಬಲಿ ವಿದಾಯ ದಂಗ ನೋಡು ಭೂತಲೆ ಬಲಿ ದೇವರೇ ಬಲಿಕ್ ಅಡ್ಡಪ್ಪೋದುಂತುವೆ ಸಾರಮಾನ ಸಂಪನ್ನ ಭೂತಲ ಗಿಡ ತುಂತುವೆ ಅಪ್ಪೆ ಮಮ್ಮ ಇಡ ತೇಜಾಬಲನು ಬಳುತುಂಬೆ ಅಪ್ಪೆ ಮಮ್ಮಾಯಿನ ಬಂಡಿಗೆ ಉಗ್ಯಾನನು ಕೊರಪೆ ಅಪ್ಪೆ ಮಮ್ಮಾಯಿನ ಬಂಡಿನ ಎದ್ರಾಡ್ದು ಉಪ್ಪುಂಜೆ ಬೋಲೂರು ಉರ್ವತ ಗಡಿ ಸುರತ್ತ ಕಲ್ಲ ಬೇಂಟೆ ಹಿಡ್ದು ಕಾಪು ಬಲಿ ಸಾವೆ ಸೀಮೆಗೆ ಅಪ್ಪೆ ಮಾದೇನ ಬಂಡಿನ ಗೊಬ್ಬ ಉಂಡೆ ಅಪ್ಪೆ ಮಾದೇನ ತೆಲ್ಪ ಉಂಡೆ ಅರ್ಪತ್ತ ಗೋಳಿ ಮೀನ ಮಂಜಾರ ವರಸಾರಿ ಕಟ್ಟೆ ಉಬಾರ ಮಣ್ಣು ಒಲಂಗಾರ ಬೊಯ್ಯ ಸಮಗಾರ ಕೇರಿ ನೆಲ್ಲಿತ ಮರತ
ಮುಖ್ಯ ಮಹಾದೇವನ ಕುಲ್ಲಾದು ಊರಿಗೂ ದಾತೆ ಮಾರಿಗೂ ದೂತೆ ನಮ್ಮಿನ ಕಲೆ ವೈದ್ಯರಾಜ್ಯ ಬಂದು ಆ ರಾಜ್ಯದ ಕಟ್ಟು ಬಿಡ್ದು ನಮ್ಮ ರಾಜ್ಯದ ಕಟ್ಟಕ್ಕೆ ಜತ್ತು ಬನ್ನಗ ಹಲವಾರು ಜಾಗೆಡು ಕೆಲವಾರು ಬುಚ್ಚ ನಿರ್ಮಾಣ ಮತ್ತೊಂದು ಗಡು ಹಿಡ್ದು ಗಡು ಕಟ್ಟೆ ಕಟ್ಟೆ